ತುಳುನಾಡದಲ್ಲಿ ಮಾದರಿಗಳ ಸೋಗದ ಪಣ್ಣೊಂದು ಅಂಚನೆ ಏಪಲ ಕುಷ್ಟಿ ಪ್ಲೇ ಏಪಲ ತೇಜೊಂದು ಪ್ಲೇ ಎನ್ನ ಪುದರ ಅಶ್ವತಿ ಜಿ ಪಂಡದ ಅಂಚನೆ ನಮಿ ನೆಂಜು ವಾಲಾಗ್ ಮನ್ಪುಗ ಪಂಡೆಂಡ ತುಳು ಮೂವಿ ಹಿಡಿದು ಕೆಲವು ರೀತಿಯ ಟೀಸರ್ ಅವರು ಬರ್ತದೆ ಅಂಚನೆ ನೆತ್ತರೆಕೆರೆ ಮೂವಿದ ಟೀಸರ್ ರಿಯಾಕ್ಷನ್ ಮನ್ಪುಗ ಫ್ರೆಂಡ್ಸ್ ಬಲೆ ಲೆಟ್ಸ್ ಗೋ. ನೆತ್ತರೆಕೆರೆ ತುಳು ಫಿಲ್ಮ್ ಟೀಸರ್ ಸ್ವರಾಜ್ ಶೆಟ್ಟಿ ಸುಮನ್ ತಲ್ವಾರ್. ನಾವು ಟೀಸರ್ ಅನ್ನು ರಿಯಾಕ್ಷನ್ ಮಾಡುವ. ಟೀಸರ್ ರಿಯಾಕ್ಷನ್ ಮಾಡಬೇಕು ಫ್ರೆಂಡ್ಸ್. 1 2 3 ಸ್ಟಾರ್ಟ್. ಅಸ್ತ್ರ ಪ್ರೊಡಕ್ಷನ್. ಸೂಪರ್ ಫ್ರೆಂಡ್ಸ್. ಆ ಸೀನ್ ಆ ಫ್ರೇಮ್ ಇದೆ ಸೂಪರ್ ಅಂಡು ನಿನ್ ಪಕ್ಕ ತುಳು ಮೂವಿ ಹಿಡಿದು ರಿಯಾಕ್ಷನ್ ಮೂವಿ ಫ್ರೆಂಡ್ಸ್. ಈ ಶಾರ್ಟ್ ಸೂಪರ್ ಆಗ್ತಿಲ್ಲ. ಅದು ಕಾಡದಲ್ಲ ಗೋಪುರ ಭಾರಿ ಪೊರ್ಲು ಸಮೇತ ಭಾರಿ ಸುಮನ್ ತಲ್ವಾರ್ ಇಲ್ಲ ಪಕ್ಕ ಆಕ್ಷನ್ ಮೂವಿ. ಆ ರೆಫರೆನ್ಸ್ ಸೂಪರ್ ಆದ್ರೆ ಕೋರಿಲ್ಲ ವಿಲನ್ ಅಲ್ಲ. ಸೂಪರ್ ಕನ್ನಡದ ನೆತ್ತೆ ಬರ್ತದೆ ಸೂಪರ್. ಈ ಫ್ರೇಮ್ ಸೂಪರ್ ಉಂಟು. ತುಳು ಇದು ಫಸ್ಟ್ ನೆತ್ತರೆಕೆರೆ ಮುಗಿಂದು 1 ನಿಮಿಷ 20 ಸೆಕೆಂಡ್ ತುಳು ಅಂಡ್ ಕನ್ನಡ ಮೂವಿ ಫ್ರೆಂಡ್ಸ್. ಸೂಪರ್ ಮೂವಿ ಫ್ರೆಂಡ್ಸ್. 10 ಪೊರ್ಲುದ ಮೂವಿ ಅತ್ತೆ ಟೀಸರ್ ಅದ ಸರಿ ಬಾರಿ ಪೊರ್ಲುಂಡು. ಈ ಒಂಜಿ ಪೋಸ್ಟರ್ ಬಾರಿ ಪೊರ್ಲ ಅದ ನಿಂಗೆ ನೆತ್ತರೆಕೆರೆ ಬಂಡ. ನೆತ್ತರೆಕೆರೆ ಬಂಡ ಊರದ ಪುದರ ತೋಜಂಡು ಮುರಯನ್ ಕುಡ್ಲ ಬೋದುಪ್ಪಣಗ ಬಸ್ಟ್ ಬೋರ್ಡ್ ಇತ್ತ ಅಂಚ. ತುಳುಳ ಕನ್ನಡಲ ಮೂವಿ ಬಾರಿ ಪೊರ್ಲದ ಟೀಸರ್ ಇಂಕ ಇಷ್ಟ ಅಂಡ್ ಆಕ್ಷನ್ ಮೂವಿ ಭಯಂಕರ ಆಕ್ಷನ್ ಮೂವಿದ ಒಂಜಿ ಫ್ಯಾನ್ ಫ್ರೆಂಡ್ಸ್. ಅಂಚನೆ ನಮೀನಿ ನೆತ್ತರೆಕೆರೆ ಮೂವಿದ ಟೀಸರ್ ರಿಯಾಕ್ಷನ್ ಅಂತ ನಿಕ್ಲೆ ಇಷ್ಟ ಲೈಕ್ ಮಾಡ್ಬೇ ಶೇರ್ ಮಾಡ್ಬೇ ಕಮೆಂಟ್ ಮಾಡ್ಬೇ ಆಡುಂಟ ಬುರೇಗ್ಲ ಬೈ ಬೈ ಅನ್ನೊಂದು ಎಳೆದು ಗಾಯ್ಸ್. ಇದು ನೆತ್ತರೆಕೆರೆ ಫ್ರೆಂಡ್ಸ್ ಸೂಪರ್ ಆತ ನಾನೊಂಜಿ ಟೀಸರ್ ಉಂಡು ತೂಕ ಉದರ ಮರ್ತು ಫ್ರೆಂಡ್ಸ್.